ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ವಾರ್ಸದೇವರ ದೇಶದ ಸ್ವಾತಂತ್ರ್ಯ ಪೋರಾಟ ಬಜಿ ಸ್ವಾತಂತ್ರ್ಯಗತ್ ಅವು ರಾಷ್ಟ್ರಗೂ ಗಟ್ಟಿಯೈನ ಫೌಂಡೇಶನ್ ಪಾಡ್ದುಕೊರ್ನ ಮಹಾ ಆಂದೋಲನ ಅಂದು ರಾಜ್ಯದ ದುಂಬುದ ಶಾಸಕರು ವೈಎಸ್ವಿ ದತ್ತ ಬಂತೇರು ಬೀಸಿರೋಡದ ಸ್ಪರ್ಶಕಲಾ ಮಂದಿರಡು ನಡತಿನ ಸ್ವಾತಂತ್ರ್ಯ ಯೋಧ ಡಾಕ್ಟರ್ ಅಮ್ಮೆಂಬಳ ಬಾಳಪ್ಪ ಜನ್ಮಶತಾಬ್ದಿ ಲೇಸಿಡು ಆರು ಪಾತೇರಿಯರು ಸ್ವಾತಂತ್ರ್ಯ ಯೋಧ ಡಾಕ್ಟರ್ ಅಮ್ಮೆಂಬಳ ಬಾಳಪ್ಪ ಜನ್ಮಶತಾಬ್ದಿ ಸಂಭ್ರಮದ ಲೇಸು ಶನಿವಾರ ಬೀಸಿರೋಡದ ಸ್ಪರ್ಶಕಲಾ ಮಂದಿರಡು ಅಟ್ಟಣೆ ಆದಿತ್ತಲು ಅಮ್ಮೆಂಬಳ ಬಾಳಪ್ಪೆರ್ನ ಚಿತ್ರಪಟ ಟ್ಯಾಬ್ಲೋ ನಗರ ಸಂಚಾರ ಬೊಕ್ಕ ಬೀಸಿರೋಡದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸರ್ಕಲ್ ಹಿಡಿದು ಸ್ಪರ್ಶಕಲಾ ಮಂದಿರವು ಲೇಸಿಡಿದು ದುಂಬತ್ತ ಮೆರವಣಿಗೆ ನಡಪಾಯರು ಡಾಕ್ಟರ್ ಅಮ್ಮೆಂಬಳ ಬಾಳಪ್ಪ ಜನ್ಮಶತಾಬ್ದಿ ಸಮಿತಿದ ಗುರುಕಾರ್ಯರು ಡಾಕ್ಟರ್ ತುಕಾರಮ್ಮ ಪೂಜಾರಿ ಇದಕ್ಕೊಂದು ಪಾತಿರದೆ ಅಮ್ಮೆಂಬಳ ಬಾಳಪ್ಪೆರು ಒವ್ವೇ ಜಾತಿ ಧರ್ಮಗೂ ಮಾತ್ರ ಇತ್ತನಾರತ್ತು ಆರ ಈ ಪುಣ್ಯ ನೆಲತ ಕುಮಾರಿ ಅರನ ಆದರ್ಶ ಇತ್ತಿದ ಜವನ ಜವಂದಿಲೆಗೆ ಮಾರ್ಗದರ್ಶನ ಆವೊಂದು ಈ ಕಾರ್ಯಕ್ರಮ ಅಧೀತ ಅಂದು ಪಂಡೇರು ಶ್ರೀಧಾಮ ಮಾಣಿಲ ಮಹಾಲಕ್ಷ್ಮಿ ಕ್ಷೇತ್ರದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಲೇಸಿನ ಉದಿಪರ ಮಲ್ತೇರು ಬಂಟ್ವಾಳದ ಶಾಸಕರು ರಾಜೇಶ್ ನಾಯ್ಕ ಅಮ್ಮೆಂಬಳ ಬಾಳಪ್ಪ ಜನ್ಮಶತಾಬ್ದಿ ನಿಂಪುದ ಸಂಚು ಬಿಡುಗಡೆ ಮಲ್ತೇರು ಸಾಧಕರೈನ ದಾಮೋದರ ಸಂಚಯಗಿರಿ ಡಾಕ್ಟರ್ ಸಬಿತಾ ಗುಣ್ಮಿ ಬೊಕ ದೇಶದ ಮಿಲಿಟರಿ ಸೇವೆಡುಪುಣ ಸಂತೋಷ್ ಕುಲಾಲ್ ಮುಕ್ಲೆಗ್ ಸಮ್ಮನದ ಮರ್ಯಾದೆ ಮಲ್ತೇರು ಜೀವಮಾನ ಸಾಧನ ಪ್ರಶಸ್ತಿ ಪಡೆಯಿನ ಸಮಿತಿದ ಗುರುಕಾರ್ಯರು ಬೊಕ್ಕ ಬಂಟ್ವಾಳದ ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ಗುರುಕಾರ್ಯರು ಡಾಕ್ಟರ್ ತುಕಾರಾಮ ಪೂಜಾರಿ ಬೊಕಾರಿನ ಬೊಡಿದಿ ಡಾಕ್ಟರ್ ಆಶಲತಾ ಸುವರ್ಣ ಮುಕ್ಲೆಗ್ ಸಮ್ಮಾನದ ಮರ್ಯಾದೆ ಮಲ್ತೇರು ಮಲ್ಲಬಿನ್ನೇರು ದುಂಬುದ ಶಾಸಕರು ವೈಎಸ್ವಿ ದತ್ತ ಪಾತಿರ್ದು ಅವೇತು ಮಲ್ಲ ಜನಕ್ಲಿನ ಸ್ವಾತಂತ್ರ್ಯ ಪೊರಂಬಾಟಲ ಫಲ ಇತ್ತೆ ನಮ್ಮ ಎಡ್ಡೆಡ್ ಬದುಕೊಂದುಲ್ಲ ಅವು ಬಜಿ ಸ್ವಾತಂತ್ರ್ಯಗೂ ಬೋಡಾದ ಪೊರಂಬಾಟಾತ್ ಈ ರಾಷ್ಟ್ರಗೂ ಗಟ್ಟಿಯೈನ ಫೌಂಡೇಶನ್ ಪಾಡ್ದುಕೊರ್ನ ಮಹಾ ಆಂದೋಲನವು ಬಾಳಪ್ಪೇರು ತತ್ವ ಸಿದ್ಧಾಂತುಲೆಗೆ ನಿಷ್ಠರಾದಿತ್ತನಾರಂದು ಪಂಡೇರು ಬಸವಣ್ಣ ಹೇಳ್ತಾನೆ, ಪಾಪಿಯ ಧನ ಪ್ರಾಯಶ್ಚಿತ್ತಕ್ಕಲ್ಲದೆ ಸತ್ಪಾತ್ರಕ್ಕೆ ಸಲ್ಲದಯ್ಯ, ನಾಯಿಯ ಮೊಲೆಯ ಹಾಲು ನಾಯಿಗಲ್ಲದೆ ಪಂಚಾಮೃತಕ್ಕೆ ಸಲ್ಲದಯ್ಯ ಅಂತಾನೆ ಬಸವಣ್ಣ. ಹಾಗಾಗಿ ನಮ್ಮಂಥ ದರಿದ್ರ ರಾಜಕಾರಣಿಗಳು ನಾಳೆ ಎಲೆಕ್ಷನ್ ಟೈಮಲ್ಲಿ ಯಾವುದೋ ರಿಯಲ್ ಎಸ್ಟೇಟ್ ದುಡ್ಡು, ಯಾವುದೋ ಅಕ್ರಮ ಗಣಿಗಾರಿಕೆ ದುಡ್ಡು, ಯಾವುದೋ ಪಾಪದ ದುಡ್ಡು, ಹೇಗೋ ಸಂಪಾದನೆ ಮಾಡಿದ ದುಡ್ಡು ಅದನ್ನು ತಗೊಂಡು ಬಂದು ಜನಗಳಿಗೆ ಕೊಟ್ಟಾಗ ಆ ಜನಗಳು ಯೋಚನೆ ಮಾಡಬೇಕು, ಇದು ಪಾಪಿಯ ಧನ ಪ್ರಾಯಶ್ಚಿತ್ತಕ್ಕಲ್ಲದೆ ನಮ್ಮಂಥ ಸತ್ಪಾತ್ರರಿಗೆ ಯೋಗ್ಯವಲ್ಲ ಅನ್ನೋ ರೀತಿ ಒಳಗಡೆ ಆತ್ಮಾವಲೋಕನ ಜನಗಳಲ್ಲೂ ಆಗಬೇಕಾಗತ್ತೆ. ಹಾಗಾಗಿ ಅಮ್ಮೆಂಬಳ ಬಾಳಪ್ಪಣ್ಣನವರ ಜನ್ಮ ಶತಾಬ್ದಿಯ ಈ ಸಂದರ್ಭ ನಮ್ಮೆಲ್ಲರನ್ನೂ ಆತ್ಮಾವಲೋಕನಕ್ಕೆ ಹಚ್ಚಬೇಕಾಗಿದೆ. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕೊರದು ಪಿರವರಿದ್ನ ವರ್ಗದಕ್ಲೆ ಏರು ಮಿತ್ತು ಪೋಂಡಲ ಅವು ಪಿರವರಿದ್ನ ಸಮಾಜದಕ್ಲೆಗೆ ಅರ್ಥ ಆಪುಜಿ ಅಂಚಾಯಿರಬಲ್ಲಿ ಸಮಾಜಡು ಏತೋ ಮಲ್ಲ ಮಲ್ಲ ಬಿರ್ಸೀರುಳ್ಳೇರು ಪಿರವರಿದ್ನ ಪನ್ಪಣಿನ ಬುಡ್ದು ಬುಡ್ಲೆ ಅವು ಸರ್ಕಾರದ ಸವಲತ್ತಲೆಗಾದು ಉಪ್ಪುನು ಒಂದು ಪಂಡನಾರು ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರಿಗೆ ಮಲ್ತನ ಸಮ್ಮಾನ ಅಮ್ಮೆಂಬಳ ಬಾಳಪ್ಪೆರೆಗೆ ಪ್ರೀತಿದ ಕಾರ್ಯಕ್ರಮ ಅಂದು ಪಂಡೇರು. ಇನಿ ಹಿಂದುಳಿದ ಬ್ಯಾಕ್ವರ್ಡ್ ಕಮ್ಯುನಿಟಿ ಬ್ಯಾಕ್ವರ್ಡ್ ಕ್ಯಾಟಗರಿ ಅವು ಸರ್ಕಾರದ ಸವಲತ್ತುಗೋಸ್ಕರ ಉಪ್ಪಡೆ ಹೊರತು ನಮ್ಮ ಇನಿಕ್ ದಾಲ ಕಮ್ಮಿ ಆತ್ತಿ ಸಮಾಜ ಒವ್ವೇ ಸಮಾಜ ಇನಿ ದಾಲ ಕಮ್ಮಿ ಆತ್ತು. ಹಿಂದೂ ಸಮಾಜದ ಒವ್ವೇ ಜಾತಿ ಇನಿ ಎಲ್ಲಿ ಹತ್ತು ಪೂರೆಗಲ ಐಕೈಕೆ ಆಯ್ನೇ ಮಾತ್ಕೊಂಡು ಅವ್ವವ್ವೇ ಆಯ್ನಂಚಿನ ಬದ್ಧತೆ ಉಂಟು. ಇನಿ ನಮ್ಮ ತುಕಾರಾಮ್ ಪೂಜಾರ್ಲೇನು ಬಕಾರ್ನ ಸಾಧಾರಣ ಮೀನು ಗುರು ನಿಕ್ಲು ಭಾರಿ ಗೌರವಿಸ್ತಾರೆ. ಇನಿ ಹಬ್ಬಕ್ಕ ನಮ್ಮ ತುಳು ಪರಂಪರದ ಇತಿಹಾಸದ ಪುಟಟ್ ತುಯ್ಯರ ಆವಂದಿನ ನನ್ನ ಜುಮ್ಮದ ಜೋಕುಲು ತುಯ್ಯರ ತಿಕ್ಕಂದಿನಂಚಿನ ಆ ಸಂಶೋಧನಾ ಕ್ಷೇತ್ರ ಈತು ಪೊರ್ಲುಡು ನಮ್ಮ ಬಂಟ್ವಾಳದ ಮೆರೆಪಾದಿನಿ ಬುಲೆಪಾದಿನಿ ಪಂಡ ಒಂದು ಬಂಟ್ವಾಳದ ಕೀರ್ತಿ ಅತ್ತ ಮಾತ್ರತ್ ನಮ್ಮ ಇಡೀ ದಕ್ಷಿಣ ಕನ್ನಡದ ಮಾತ್ರತ್ ನಮ್ಮ ಕರ್ನಾಟಕ ರಾಜ್ಯಡೆ ನಮ್ಮ ದೇಶಡೆ ಒಂಜಿ ಮಲ್ಲ ಹಬ್ಬಕ್ಕ ಸಂಸ್ಥೆ ಬೆಳಗೊಂದುಂಡು. ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು ಅಮ್ಮೆಂಬಳ ಆನಂದ ಗುರುಕಾರ್ಮೆ ವಹಿಸಿದ್ದರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದುಂಬುದ ಗುರುಕಾರ್ಯರು ಎಸಿ ಭಂಡಾರಿ, ಸಮಿತಿದ ಕಾರ್ಯಗುರುಕಾರ್ಯರು ಮಯೂರ ಉಳ್ಳಾಲ, ನೆಂಬುದ ಸಂಚು ಸಂಪಾದಕರು ಡಾಕ್ಟರ್ ದುಗ್ಗಪ್ಪ ಕಜಕರ್, ದುಂಬುದ ಸೈನಿಕರು ಚಂದಪ್ಪ ಮೂಲ್ಯ ಉಪ್ಪಿನಂಗಡಿ, ಕಾರ್ಯಕ್ರಮ ಸಂಚಾಲಕರು ಮಂಜುವಿಟ್ಟ, ಸಮಿತಿದ ಕಾರ್ಯಂತಿರ ದಾಮೋದರ ಬಿಎಂ ಬೊಕ ಮಾತ ಪದಾಧಿಕಾರಿಲು ಸದಸ್ಯರು ಪಾಲ್ಗೊಂಡಿರು. ದಿನೇಶ್ ಸುವರ್ಣ ರಾಯಿ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರು.
ಸುರತ್ಕಲ್ ಚಿತ್ರಾಪುರ ಕೈತಲ್ದ ಕಡಲ ಬರಿಟ್ ಅಮಲ್ ಅಭ್ಯಾಸದ ಚಲ್ ಜನಕ್ಲು ಒಂದು ರಿಕ್ಷಾ ಡ್ರೈವರ್ ಬೊಕ ಗ್ರಾಮದ ಜನಕ್ಲಿಗೆ ತಲವಾರ್ ಬೀಜಿದ್ದು ಪೊಡಿಪಾಯಿನ ಮಾತ್ರ ಪೆಟ್ರೋಲ ಪಾಡಿನ ಸಂಗತಿ ಐತಾರ ಬೈಯಗ್ ನಡೆತದೆ. ಸುರತ್ಕಲ್ ಚಿತ್ರಾಪುರ ಕೈತಲ್ದ ಕಡಲ ಬರಿಟ್ ಅಮಲ್ ಅಭ್ಯಾಸದ ಚಲ್ ಜನಕ್ಲು ಒಂದು ರಿಕ್ಷಾ ಡ್ರೈವರ್ ಬೊಕ ಗ್ರಾಮದ ಜನಕ್ಲಿಗೆ ತಲವಾರ್ ಬೀಜಿದ್ದು ಪೊಡಿಪಾಯಿನ ಮಾತ್ರ ಪೆಟ್ರೋಲ ಪಾಡಿನ ಸಂಗತಿ ಐತಾರ ಬೈಯಗ್ ನಡೆತದೆ. ಗಾಂಜದ ತೊನ್ನ ಅಮಲ್ಡ್ ಚಲ್ ಕೆಲಸ ಮಲ್ತದೈತದು. ಸುನಿಲ್ ಪನ್ಪುನ ರಿಕ್ಷಾ ಡ್ರೈವರ್ಗೆ ಪೆಟ್ಟಾದ ಆಸ್ಪತ್ರೆಗೆ ಸೇರ್ಸಾದಂಡು. ಪೆಟ್ಟುಪಾಡ್ನ ಅಮನ್ ಪನ್ಪುಣಯನ್ ಪೊಲೀಸರು ಊರ್ದಕ್ಲಿನ ಸಾಯುಡು ಪತ್ತದೇರು. ಬೊಕ್ಕೊರಿ ಪದ್ರಾಡ ಆದಿತ್ತದು ಆಯನ್ ನಾಡೊಂದುಂಡು. ಕಡಲ ಕುರಿವನ ತಡೆಪೆರೆ ಪಾಡ್ದನ ಕಲ್ಲಲಿಡು ಕರಿನ ಪಾಕ ತಿಂಗುಳುಡಿಂಚ ಅಮಲ್ ಅಭ್ಯಾಸದಕ್ಲು ಅನೈತಿಕ ದಂಧೆ ನಡಪೊಂದಿತ್ತದು. ಈ ಬಗೆಟ್ ಊರ್ದಕ್ಲು ಜಾಗ್ರತೆ ಪಂಡದಿತ್ತೇರೆಂದು ತಿರಿದು ಬೈದಂಡು. ಆ ಪಗೆಟ್ ದುಷ್ಕರ್ಮಿಲು ಪೆಟ್ಟುಪಾಡ್ದೇರೆಂದು ಎಣ್ಣದಂಡು. ಸುರತ್ಕಲ್ ಸ್ಟೇಷನ್ ಪೊಲೀಸರು ಜಾಗಿಗೆ ಬತ್ತದ ಕೇಸ್ ಪಾಡ್ದೇರು. ಒಂದೇ ಕೂಟ ಕೆಲವು ದಿನ ದುಂಬು ಪಣಂಬೂರು ಮೊಗವೀರ ಸಭಾ ಗುರ್ಕಾರ್ಯರು ಮಾಧವ ಸುವರ್ಣ ಮೇರೆಗೆ ಪೋಡಿಪಾದಿತ್ತದು. ಪೊಲೀಸರು ಕಠಿಣ ಕ್ರಮ ದೆತನೋಡೊಂದು ಒತ್ತಾಯ ಮಲ್ತದೇರು. ಮಾಣಿ ಮೈಸೂರು ರಾಜಮಾರ್ಗ 75 ಬಲಬೊಕ್ಕ ಎಡ ಭಾಗೋಡು ತೋಜಿನ ಕೊಡಾಜೆ ಗಡಿಜಾಗೆ ಆದಿತ್ತದು. ಮುಲ್ಪ ನೂದೆಡ್ದು ಮಿಕ್ಕದ ಕುಟುಂಬಲು ಇಲ್ಲ. ಅಡ ಈ ಜಾಗಿಡು ಇತ್ತೆ ಊರ್ದ ಜನಕ್ಲು ವಿರೋಧ ಮಲ್ತನಲ್ಲ ಅವು ಲೆಕ್ಕನೇ ಇಜ್ಜಂದಂಚ ಪ್ರೋಮಿಕ್ಸ್ ಪನ್ಪನ ಕಾಂಕ್ರೀಟ್ ರೆಡಿ ಮಿಕ್ಸಿಂಗ್ ಕೈಗಾರಿಕಾ ಘಟಕ ಶುರುವಾದ ಊರಿಗೂ ಮಾರಿಯಾಯಿನ ಬಗೆಟ್ ವರದಿ ಆತದೆ. ಮಾಣಿ ಮೈಸೂರು ರಾಜಮಾರ್ಗ 75 ಬಲಬೊಕ್ಕ ಎಡ ಭಾಗೋಡು ತೋಜಿನ ಕೋಡಾಜೆ ಗಡಿಜಾಗೆ ಆದಿತ್ತದು. ಮುಲ್ಪ ನೂದೆಡ್ದು ಮಿಕ್ಕದ ಕುಟುಂಬಲು ಇಲ್ಲ. ಅಂಡ ಈ ಜಾಗಿಡಿತ್ತೆ ಊರ್ದ ಜನಕ್ಲು ವಿರೋಧ ಮಲ್ತನಲ್ಲ ಅವು ಲೆಕ್ಕನೇ ಇಜ್ಜಂದಂಚ ಪ್ರೋಮಿಕ್ಸ್ ಪನ್ಪುನ ಕಾಂಕ್ರೀಟ್ ರೆಡಿ ಮಿಕ್ಸಿಂಗ್ ಕೈಗಾರಿಕಾ ಘಟಕ ಶುರುವಾದ ಊರ್ದ ಜನಕ್ಲು ಪೊರಂಬಾಟ ಮಲ್ಪೊಡಾದ ಬೈದಂಡು. ಈ ಕಾಂಕ್ರೀಟ್ ಮಿಕ್ಸಿಂಗ್ ಘಟಕದ ಧೂಳು ರಾಸಾಯನಿಕ ಪುಗೆಡ್ದು ಊರ್ದಕ್ಲು ಉಬ್ಬೆಸ ಶ್ವಾಸಕೋಶ ಹೃದಯ ಸಂಬಂಧ ಸೀಕ್ಲಿನ ಒಯ್ತೊನ್ನಂಚ ಆತಂಡು. ತಾರೆ ಕಂಗು ತೋಟ ನಂಬುದು ಪುನಕ್ಲೆಗೆ ಪೋಡಿಗೆ ಶುರು ಆತಂಡು. ಈ ಬಗೆಟ್ ಗ್ರಾಮ ಪಂಚಾಯತಿಗೆ ದೂರು ಕೊರೊಂಡಲ ಸಮಸ್ಯೆ ಪರಿಹಾರದ ಭರವಸೆಲ ಕೊರೊಂದಿಜ್ಜೇರು. ಇಂಚಿಪ್ಪ ನಡತಿನ ಗ್ರಾಮ ಸಭೆಟ್ ಊರಿ ಈ ಪ್ಲಾಂಟ್ದ ಅಪಾಯನು ಬೊಕ್ಕ ಸೀಕ್ದ ಬಗೆಟ್ ವಿಷಯ ದುಂಬುದಿಂಡಲ ಉತ್ತರ ಕೊರತು ಜೇರಿಂದ ಅರ್ದೂರ್ದೇರ. ಗ್ರಾಮದ ಮೂಜಿ ದೈವಲೈನ ಗುಡ್ಡ ಚಾಮುಂಡಿ ಪಂಜೂರ್ಲಿ ಮಲೆಕೊರತಿ ಗುಳಿಗ ದೈವಲು ಬೊಕ್ಕ ನಾಗನ ಕಾಣಿಕದ ಗಡಿಜಾಗೆ ಒಂದು ಆದುಂಡು. ಸಾಂಸ್ಕೃತಿಕ ಧಾರ್ಮಿಕ ಎಡ್ಡೆ ಆಚರಣೆದ ಊರಿಗೂ ಇತ್ತೆ ಕಂಟಕ ಬೈದಿಲು. ಜಿಲ್ಲಾಧಿಕಾರಿಲು ಇಂಚಿ ಗುಮನ ಕೊರಡು ಜನಕುಲಿನ ಆರೋಗ್ಯದ ಮಿತ್ತು ಹಾಳು ಪರಿಣಾಮ ಬೀರುನ ಬೆನ್ನಿನಷ್ಟ ಉಂಡು ಮಲ್ಪನ ಈ ಮಿಕ್ಸಿಂಗ್ ಘಟಕವನ್ನು ಬಂದ್ ಮಲ್ತದು ಜನವಾಸ ಇಜ್ಜಂದಿನ ಜಾಗೆ ಬದಲ್ಪಡೊಂದು ಸಾರ್ವಜನಿಕರು ಒತ್ತಾಯ ಮಲ್ತದೇರು. ದಕ್ಷಿಣ ಇಟಲಿದ ಕರಾವಳಿ ಕೈತಲು ವಲಸೆ ಬತ್ತನಕ್ಲಿನ ಕೊನೊಂದಿತ್ತಿನ ಓಡ ಬಂಡೆಕಲ್ಲಿಗೆ ಇಡ್ತದೆ. ಅಜ್ಪ ಜನ ಜುವ ಕಳವಂದಿರು. 8 ಜನನು ಊರ್ದಕ್ಲಿನ ಸಾಯಡು ಬಚಾವ್ ಮಲ್ತದನೆಂದು ಇಟಲಿಯನ್ ಕರಾವಳಿ ಕಾಪು ನಕ್ಲು ಬೊಕ್ಕ ಪೊಲೀಸರು ತೆರಿಪಾದಿರು. ದಕ್ಷಿಣ ಇಟಲಿದ ಕರಾವಳಿ ಕೈತಲು ವಲಸೆ ಬತ್ತನಕ್ಲಿನ ಕೊನೊಂದಿತ್ತಿನ ಓಡ ಬಂಡೆಕಲ್ಲಿಗೆ ಇಡ್ತದೆ. ಅಜ್ಪ ಜನ ಜುವ ಕಳವಂದಿರು. 8 ಜನನು ಊರ್ದಕ್ಲಿನ ಸಾಯಡು ಬಚಾವ್ ಮಲ್ತದನೆಂದು ಇಟಲಿಯನ್ ಕರಾವಳಿ ಕಾಪು ನಕ್ಲು ಬೊಕ್ಕ ಪೊಲೀಸರು ತೆರಿಪಾದಿರು. ಇಟಲಿ ಕ್ಯಾಲಬ್ರಿಯಾದ ಮೂಡಾಯಿ ಕರಾವಳಿ ಡುಪುನ ಕಡಲ ಬರಿತ ರೆಸಾರ್ಟ್ದ ಸ್ಟೆಕಾಟೋ ಡಿ ಕಟ್ರೋ ಕೈತಲು ಪಡವು ವಲಸೆ ಬತ್ತನಕ್ಲಿನ ಸಾಗಾವಂದಿತ್ತದು ಬಂಡೆ ಕಲ್ಲಿಗೆ ಇಡ್ತದೆ. ಪಡವಡು 120 ಹೆಚ್ಚು ಜನ ಇತ್ತಿರ್ಗೆ. ಹಡಗ ಗುದ್ದುನ ಬೆರಿಕೆ 80 ಜನ ತುರ್ತು ನೀಂದಿದು ಮಿತ್ತು ಸೇರ್ತೀರು. ಅಜ್ಪ ಜನತ ಪುಣ ಕಡಲ ಬರಿಟು ನೀಂದು ನಿಂತಿದೆ. ರಕ್ಷಣಾ ಕೂಟ ಪುಣಕ್ಲಿನ ಮಿತ್ತು ಒಯ್ತೊಂದು ರಕ್ಷಣಾ ಕಾರ್ಯ ನಡೆತೊಂದುಂಡೊಂದು ಅಲ್ಪದ ಅಧಿಕಾರಿಗಳು ತಿರಿಪಾದಿರು. ಕಡಲಡು ಕಾರ್ಯಾಚರಣೆ ಕಷ್ಟ ಆಯ್ ನಡೆದವರ ಅಗ್ನಿಶಾಮಕ ದಳ ತಕ್ಲು ಜೆಟ್ ಸ್ಕಿಸ್ ಗಳ ಸಿಡ್ದು ಕಾರ್ಯಾಚರಣೆ ಮಲ್ತೊಂದುಳಿರು. ಎಡ್ಡೆ ಉದ್ದೇಶದಿ ಒಂದು ಕೆಲಸ ಮಲ್ಪನಾಗ ಒರೋಣೆ ಆವಡೊಂದು ಬಯಕಿರಬಲ್ಲಿ ಬದುಕಡು ಎಂಚಿನ ಪಾತಿರ್ದನ ಅವೇನು ಪಾಲನೆ ಮಲ್ಪೊಡೊಂದು ಕುಡ್ಲದ ಕರಾವಳಿ ಶಿಕ್ಷಣ ಸಮೂಹ ಸಂಸ್ಥೆನ ಗುರ್ಕಾರ್ಯರು ಎಸ್ ಗಣೇಶ್ ರಾವ್ ಪಂತಿರು. ಕುಡ್ಲಡ ಐತರ ಸಾಧನ ನಾಡು ನುಡಿ ಸಮ್ಮೇಳನ ಉದಿಪನ ಮಲ್ತದ ಆರು ಪಾತಿರಿಯರು. ಕುಡ್ಲದ ಸಾಧನ ರಾಷ್ಟ್ರೀಯ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಒಟ್ಟು ಸೇರಿಗಿಡೆ ಐತರ ಕುಡ್ಲ ಉರುವ ಸ್ಟೋರ್ ಅಂಬೇಡ್ಕರ್ ಭವನಡು ನಾಡುನುಡಿ ಸಮ್ಮೇಳನ ಕಾವ್ಯ ದಶಾವತಾರ ಕವಿ ಕಾವ್ಯ ಸನ್ಮಾನ ಸಾಧನ ರಾಜ್ಯ ಪ್ರಶಸ್ತಿ ಕುರುಪುನಲ್ಲಿ ನಡೆತಂಡೆ. ಸಾಧನ ಪ್ರತಿಷ್ಠಾನದ ಗುರುಕಾರ್ಯರು ವಿ ಕೃಷ್ಣದಾಸ್ ಎದುಕೊಂದು ಸುರುತ ಪಾತೆರ ಪಂಡೇರು. ಕರಾವಳಿ ಸಮೂಹ ಶಿಕ್ಷಣ ಸಂಸ್ಥೆನ ಗುರುಕಾರ್ಯರು ಎಸ್ ಗಣೇಶ್ ರಾವ್ ನಾಡುನುಡಿ ಸಮ್ಮೇಳನ ಉದಿಪನ ಮಲ್ತೇರು. ಗಣೇಶ್ ರಾವ್ ಪಾತಿರದು ಹೆಚ್ಚಿನಕ್ಲು ಮಾತ ಪುಜ್ಜೊಡ್ದು ಬತ್ತದು ಮಿತ್ತ ಮಟ್ಟಗೂ ಏರ್ನಕ್ಲು ಎಡ್ಡೆ ಉದ್ದೇಶದಿ ಒಂದು ಕೆಲಸ ಮಲ್ಪನಾಗ ಒರೋಣೆ ಆವಡೊಂದು ಬಯಕೆರಬಲ್ಲಿ
ಬದುಗಡು ಎಂಚಿನ ಪಾತಿರ್ದನ ಅವೇನು ಪಾಲನೆ ಮಲ್ಪಡುವುದು ಪಂಡಿರು. ಇವತ್ತು ನೇತ್ರಾವತಿ ತಿರುವು ಯೋಜನೆ ಬರುವಾಗಲೂ ನಾವು ಗೆದ್ದಿದ್ದೇವೆ ಸೋತಿದ್ದೇವೆ ಬೇರೆ. ನಮ್ಮ ಮನಸ್ಸಾಕ್ಷಿಗೆ ನಮ್ಮ ಅಂತಃಸಾಕ್ಷಿಗೆ ಸರಿಯಾಗಿ ನಾವು ಕೆಲಸ ಮಾಡಿದ್ದೇವೆ. ಯಾರಿಗೂ ಬಗ್ಲಿಲ್ಲ. ದಕ್ಷಿಣ ಕನ್ನಡ ಉಡುಪಿಯ ಜನರು ಬಗ್ಗುವವರಲ್ಲ, ಗೊಡ್ಡು ಬೆದರಿಕೆಗಳು ಬಗ್ಗುವವರಲ್ಲ. ನಮ್ಮ ಭೂತಾರಾಧನೆ ಇರ್ಬೋದು, ನಾಗಾರಾಧನೆ ಇರ್ಬೋದು, ದೈವಾರಾಧನೆ ಇರ್ಬೋದು, ನಮ್ಮ ದೈವಸ್ಥಾನಗಳಿರ್ಬೋದು, ದೇವಸ್ಥಾನಗಳಿರ್ಬೋದು, ಅದರ ಸಂರಕ್ಷಣೆ ಆಗಬೇಕು. ಯಕ್ಷಗಾನ ವಿದ್ವಾಂಸರು ಕಬಿ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಗುರುಕಾರ್ಮೆ ವಹಿಸಿದ ಪಾತಿರ್ದು ಕಾವ್ಯದ 10 ಮಜಲ್ಲೆಡು ಮಾತೆರಲ್ನ ಒಟ್ಟು ಸೇರಾದು ಸಮ್ಮೇಳನ ದಿವಂದಿರು ಏತೋ ಜನ ಸಾಧಕ್ಯರು ಬುಲೈನ ರೀತಿ ತೂನಗ ಆಚಿರಾಪುಂಡು. ಅಬ್ದುಲ್ ಕಲಾಂ, ಕಲ್ಪನಾ ಚಾವ್ಲಾ ಏತೋ ಉದಾರ್ಮೆ ಉಂಡು. ಯೇಸು ಕ್ರಿಸ್ತರು, ಮಹಮ್ಮದ್ ಪೈಗಂಬರ್ ಮುಕ್ಳು ಮಾತ ಕಷ್ಟೋಡು ಮಿತ್ತು ಬತ್ತದು ಮಲ್ಲ ಸಾಧನೆ ಮಲ್ತನಕ್ಲಿಂದು ಆರ್ಪಂಡಿರು. ಹಿರಿಯ ಕವಿ ಡಾಕ್ಟರ್ ವಸಂತ್ ಕುಮಾರ್ ಪೇರ್ಲ, ತುಳು ಸಾಹಿತ್ಯ ಅಕಾಡೆಮಿದ ದುಂಬುದ ಸದಸ್ಯರು ತಾರಾ ಆಚಾರ್ಯ, ವಕೀಲರ ಬುಕ್ಕ ಕಲಾವಿದರು ಶಶಿರಾಜ್ ಕಾವೂರು, ಕಾವ್ಯ ದಶಾವತಾರ ಸಂಯೋಜಕಿ ಗೀತಾ ಲಕ್ಷ್ಮೀಶ, ಕನ್ನಡ ಸಾಹಿತ್ಯ ಪರಿಷತ್ ಕುಡ್ಲ ತಾಲೂಕು ಗುರುಕಾರ್ಯರು ಡಾಕ್ಟರ್ ಮಂಜುನಾಥ ರೇವಣ್ಕರ್, ಸಾಧನ ರಾಷ್ಟ್ರೀಯ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಟ್ರಸ್ಟ್ದ ಸಂಚಾಲಕರು ಶ್ರೀಮತಿ ಲತಾ ಕೃಷ್ಣದಾಸ್ ಪಾಲ್ದೆತೊಂಡಿರು. ವಿಜಯಲಕ್ಷ್ಮಿ ಕಟೀಲ್ ಬುಕ್ಕ ಅರ್ಪಿತಾ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಅಷ್ಟಬಂಧ ಬ್ರಹ್ಮಕಲಶ ನಡತುಂದಿಪ್ಪನ ವೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಗಳು ಶನಿವಾರ 7ನೇ ದಿನದ ಧಾರ್ಮಿಕ ಸಭೆ ನಡೆತ್ತದೆ. ಬೆದ್ರ ಜೈನ ಮಠದ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ರಾಜ್ಯ ಕಿಯೋನಿಕ್ಸ್ ಗುರುಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ ಪಾಲ್ದೆತೊಂಡಿರು. ಅಷ್ಟಬಂಧ ಬ್ರಹ್ಮಕಲಶ ನಡತುಂದಿಪ್ಪನ ವೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಗಳು 7ನೇ ದಿನ ಶನಿವಾರ ಗಣಪತಿ ಹೋಮ, ಚಂಡಿಕಯ್ಯಾಗ ಪರಿವಾರ ದೇವರನ ಕಲಶಾಭಿಷೇಕ ನಡಪಾದು ಮಾಪೂಜೆ ಮಲ್ತೇರು. ಬೈಯಗ್ ನಡತಿನ ಧಾರ್ಮಿಕ ಸಭೆಡು ಶಾಸಕರ ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರು ಹರೀಶ್ ಪುಂಜಾ ಸ್ವಾಮೀಜಿ ಬೊಕ್ಕ ಬಿನ್ನಿರ ನಿಂತ್ಕೊಂಡಿರು. ಬೆದ್ರ ಜೈನ ಮಠದ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಎಲ್ಲಾ ಧರ್ಮೀಯರನ್ನು ಬಹಳಷ್ಟು ಭಕ್ತಿಯಿಂದ ಶ್ರದ್ಧೆಯಿಂದ ನಡೆದುಕೊಂಡದ್ರಿಂದ ಇಲ್ಲಿ ಪೂಂಜರಂತವರು ಮಂತ್ರಿಯಾಗಿ ಹೆಗಲಿಗೆ ಹೆಗಲನ್ನು ಕೊಟ್ಟು ಅವರ ಬೆವರು ಸುರಿಸಿದಲ್ಲಿ ರಕ್ತವನ್ನು ಸುರಿಸಿ ಕತ್ತಿ ಕಾಳಗದ ಮೂಲಕ ಒಂದು ನ್ಯಾಯವನ್ನು ದೊರಕಿಸಿಕೊಟ್ಟಂತಹ ಕೀರ್ತಿ ಇದೆ. ಅಂತಹ ಪೂಂಜರು ಪುನಃ ಜನ್ಮ ಎತ್ತು ಈಗಿನ ಅಜಿಲರಸರಿಗೆ ಬೆಂಗಾವಲಾಗಿ ನಿಂತು ಈ ಒಂದು ಆಳ್ವಿಕೆಯನ್ನು ಅಜಿಲ ಸೀಮೆಗೆ ಗೌರವವನ್ನು ತಂದುಕೊಡುವಂತಹ ದೊಡ್ಡ ಕೆಲಸವನ್ನು ಮಾಡಿದ್ದಾರೆ. ರಾಜ್ಯ ಕಿಯೋನಿಕ್ಸ್ ಗುರುಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ ಧಾರ್ಮಿಕ ಸಭೆಯನ್ನು ಉದ್ದೇಶಿಸಿದ ಪಾತಿರ್ದು ಸರ್ವೇರ್ಗಳ ಎಡ್ಡೆಪ್ಪು ವೈಕಿರು. ಇಲ್ಲಿ ಬಂದು ಹೋದ ನಂತರ ಮಹಾಲಿಂಗೇಶ್ವರನ ಪುಣ್ಯಕ್ಷೇತ್ರಕ್ಕೆ ಹೋದೆ ವೇಣೂರದ್ದು. ಅಲ್ಲಿಂದ ನೀವು ಏನು ತಂದಿದ್ದೀರಿ, ಹಣ್ಣು ಕಾಯಿ ಮಾತ್ರ ತಂದಿದ್ದೀರೋ, ಫಲವಸ್ತು ತಂದಿದ್ದೀರೋ, ಅಲ್ಲ ಅಲ್ಲಿ ಊಟ ಮಾಡಿ ಬಂದಿದ್ದೀವೋ, ಇದು ಮುಖ್ಯ ಅಲ್ಲ. ಇಲ್ಲಿಂದ ಹೋಗುವಾಗ ನಿಮ್ಮ ಜನ್ಮದ ರಹಸ್ಯವನ್ನು ಅರಿತುಕೊಳ್ಳತಕ್ಕಂತಹ ಧಾರ್ಮಿಕ ವಿಚಾರಗಳು ನಿಮ್ಮ ಮೆದುಳಿನಲ್ಲಿ ಆ ಬೀಜ ನಿಮ್ಮಲ್ಲಿ ಹುಟ್ಟು ಬಿತ್ತಿದ್ರೆ ನಿಮ್ಮ ಬದುಕು ಇವತ್ತಿನಿಂದ ನಾಳೆಯಿಂದ ಚೇಂಜ್ ಆಗುತ್ತೆ. ನೋಡಿ, ಹೌದಲ್ಲ? ನೋಡಿ, ನಾವೆಲ್ಲೆಲ್ಲ ತುಂಬಾ ಜಾತಿಯವರು ಸೇರಿದ್ದೇವೆ. ನಾವು ಧಾರ್ಮಿಕ ಪರಿಷತ್ ಜಿಲ್ಲಾ ಸದಸ್ಯರು ದೇವೇಂದ್ರ ಹೆಗ್ಡೆ, ನರಸಿಂಹ ಭಟ್ ಕಲ್ಕಡ್ತಿಮಾರ್, ವಲಯ ಕಾಡಾಧಿಕಾರಿ ಮಹೀಂ ಎಂ ಜನ್ನು, ಉಬಾ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಕರುಣಾಕರ ಸುವರ್ಣ, ವೇಣೂರು ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಪುರುಷೋತ್ತಮ ರಾವ್, ಬ್ರಹ್ಮಕಲಶ ಸಮಿತಿಯ ಕಾರ್ಯಗುರುಕಾರ್ಯರು ಜಯಂತ ಕೋಟೆಯನ್ ಬೊಕ್ಕ ಪದಾಧಿಕಾರಿಗಳು ಪಾಲ್ಗೊಂಡಿದ್ದರು. ಕೇಂದ್ರ ಬೊಕ್ಕ ರಾಜ್ಯ ಬಿಜೆಪಿ ಸರ್ಕಾರದ ಸಾಧನೆಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿಯೊಂದು ವಿಧಾನಸಭಾ ಕ್ಷೇತ್ರ ಗ್ರಾಮ ಬೂತ್ ಮಟ್ಟವು ಎತ್ತಾವನ ಉದ್ದೇಶಡು ಜಿಲ್ಲಾ ಮಟ್ಟದ ಪ್ರಗತಿ ರಥಕ್ಕೂ ಸೋಮವಾರ ಕುಡ್ಲದ ಕದ್ರ ಮೈದಾನಡು ಸುದರ್ಶನ್ ಬೆದ್ರ ಚಾಲನೆ ಕೊರಿಯರು. ಕೇಂದ್ರ ಬೊಕ್ಕ ರಾಜ್ಯ ಬಿಜೆಪಿ ಸರ್ಕಾರದ ಸಾಧನೆಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿಯೊಂದು ವಿಧಾನಸಭಾ ಕ್ಷೇತ್ರ ಗ್ರಾಮ ಬೂತ್ ಮಟ್ಟವು ಎತ್ತಾವನ ಉದ್ದೇಶಡು ಜಿಲ್ಲಾ ಮಟ್ಟದ ಪ್ರಗತಿ ರಥಕ್ಕೂ ಸೋಮವಾರ ಕುಲದ ಕದ್ರ ಮೈದಾನೋಡು ಚಾಲನೆ ಕೊರಂಡು ಒಟ್ಟು ಎಣ್ಮಗಾಡಿಲು ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತಕ್ಷೇತ್ರೊಳ ಸಂಚಾರ ಮಲ್ಪುವ ಪ್ರಗತಿ ರಥಕ್ಕೂ ಬಿಜೆಪಿ ಜಿಲ್ಲಾ ಗುರುಕಾರ್ಯರು ಸುದರ್ಶನ್ ಮೂಡಬಿದ್ರೆ ಬೊಕ್ಕ ಶಾಸಕರ ವೇದವ್ಯಾಸ ಕಾಮತ್ ಚಾಲನೆ ಕೊರಿಯರು. ಗಾಡಿಲಿನ ಸುತ್ತಲ ಪ್ರಧಾನಿ ನರೇಂದ್ರ ಮೋದಿ, ಗೃಹ ಮಂತ್ರಿ ಅಮಿತ್ ಶಾ, ಬಿಜೆಪಿ ರಾಷ್ಟ್ರೀಯ ಗುರುಕಾರ್ಯರು ಜೆಪಿ ನಡ್ಡಾ, ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ, ದುಂಬುದ ಮುಖ್ಯಮಂತ್ರಿ ಬಿಎಸ್ ಯಡಿಯೂರಪ್ಪ, ಬಿಜೆಪಿ ರಾಜ್ಯ ಗುರುಕಾರ್ಯರು ನಳಿನ್ ಕುಮಾರ್ ಕಟೀಲರ್ನ ಚಿತ್ರಪಟ ಪಾಡ್ದಿತ್ತಿದೆ.
ಬಿಜೆಪಿದ ಸಾಧನೆಲೇನು ತೋಜಾವ್ನ ಮಾಹಿತಿಲಿನ ಅಚ್ಚು ಮಲ್ತಂಡು ಪ್ರಗತಿರತ ಉದಿಪನೋಡು ಸುದರ್ಶನ್ ಪಾತಿರ್ದು ಇತ್ತೆ ಭಾರತ ಬುಲಿವೊಂದುಂಡು ನರೇಂದ್ರ ಮೋದಿ ಮಾತೆರೆನ್ನ ಒಟ್ಟು ಸೇರ ಒಂದು ಕೇಂದ್ರಡು ಸರ್ಕಾರ ನಡಪಾ ಹೊಂದುಲ್ಲಿರು ಕರ್ನಾಟಕದ ಜನಪರ ಆಡಳಿತ ಕೊರದು ಕೇಂದ್ರ ಬೊಕ್ಕ ರಾಜ್ಯಡು ಡಬಲ್ ಇಂಜಿನ್ ಸರ್ಕಾರ ಬುಳಿಚಿಲು ಸಾದಿಡು ಸಾಗೊಂದುಂಡು ನನದ ದಿನೊಟ್ಲ ಬಿಜೆಪಿಯೇ ಭರವಸೆ ಜನಕರು ನನ್ನವರ ಬಿಜೆಪಿನ ಅಧಿಕಾರ ಕನಪಿರಿಂದು ಸುದರ್ಶನ್ ಬೇದ್ರ ಪಂಡೇರು. ಈ ಪ್ರಗತಿರತ ಚುನಾವಣೆಯ ತನಕ ಸಂಚರಿಸುವುದರ ಮುಖಾಂತರ ಪ್ರತಿಯೊಂದು ಬೂತಿಗೆ ಕೂಡ ಈ ಪ್ರಗತಿರತ ಹೋಗುವುದರ ಮುಖಾಂತರ ಕೇಂದ್ರ ಮತ್ತು ರಾಜ್ಯ ಸರ್ಕಾರ ಹಾಗೂ ಮುಂದಿನ ಸಂದರ್ಭದಲ್ಲಿ ಮತ್ತೊಮ್ಮೆ ಭಾರತೀಯ ಜನತಾ ಪಾರ್ಟಿ ಅಧಿಕಾರಕ್ಕೆ ಬಂದಾಗ ಯಾವ ರೀತಿಯ ಆಡಳಿತವನ್ನು ಕೊಡ್ತದೆ, ಯಾವ ರೀತಿಯ ಯೋಜನೆಗಳನ್ನು ಕೊಡ್ತದೆ, ಜನರ ಭಾವನೆಗೆ ಬೆಲೆ ಕೊಟ್ಟು ಜನರೇ ಪ್ರಣಾಳಿಕೆಗೆ ಕೊಟ್ಟಿರುವಂಥ ಸಲಹೆ ಸೂಚನೆಯನ್ನು ಸ್ವೀಕಾರ ಮಾಡಿಕೊಂಡು ಮುಂದಿನ ಪ್ರಣಾಳಿಕೆ ಅದು ಕರ್ನಾಟಕ ರಾಜ್ಯದ ಜನತೆಯ ಅದು ಪ್ರಣಾಳಿಕೆ ಆಗಿರುತ್ತದೆ. ದೇಶದಲ್ಲಿ ನಡೆಯುವಂಥ ಡಬಲ್ ಇಂಜಿನ್ ಸರ್ಕಾರ ಯಾವ ರೀತಿಯಲ್ಲಿ ಪ್ರಗತಿಯನ್ನು ಮಾಡಬಹುದು, ಯಾವ ರೀತಿಯಲ್ಲಿ ಅಭಿವೃದ್ಧಿಯನ್ನು ಸಾಧಿಸಬಹುದು, ಪ್ರತಿಯೊಂದು ವಿಧಾನಸಭಾ ಕ್ಷೇತ್ರದಲ್ಲಿ ಸಾವಿರಾರು ಕೋಟಿ ಅಭಿವೃದ್ಧಿಯನ್ನು ಮಾಡಿದಂಥದ್ದು, ಆ ಕೆಲಸ ಕಾರ್ಯಗಳು ಜನರಿಗೆ ಮುಟ್ಟಬೇಕು, ತಲುಪಿಸಬೇಕು ಅಂತ ಹೇಳುವಂಥ ದೃಷ್ಟಿಯಲ್ಲಿ ಎಲ್ಲ ಯೋಜನೆಗಳು, ಎಲ್ಲ ಕೆಲಸ ಕಾರ್ಯಗಳನ್ನು ರಾಜ್ಯ ಮತ್ತು ಕೇಂದ್ರ ಸರ್ಕಾರದ ಎಲ್ಲ ಕೆಲಸ ಕಾರ್ಯಗಳನ್ನು ಮನೆ ಮನೆಗೆ ಮುಟ್ಟಿಸುವಂಥ, ಬೂತ್ ಮಟ್ಟದಲ್ಲಿ ತೋರಿಸುವಂಥ ವಿಶೇಷವಾದಂಥ ಕೆಲಸ ಕಾರ್ಯಗಳು ಈ ಪ್ರಗತಿ ರಥದಲ್ಲಿ ಆಗ್ತಾ ಇದೆ. ಬೈಕಂಪಾಡಿ ಕೈಗಾರಿಕಾ ವಲಯದ ಕುಡುಂಬೂರು ನಡುಗಿರಿ ಗ್ರಾಮ ದೈವ ಜಾರಂದಾಯ ಬೊಕ್ಕ ಬಂಟಗು ಶನಿವಾರ ರಾತ್ರಿ ನೇಮ ನಡೆತಂಡೆ. ತುಳುನಾಡ ಭೂತರಾದಿನಡು ಸಂಕ್ರಾಂತಿ ಹಿಡಿದು ಸಂಕ್ರಾಂತಿಗೆ ಸಾನ ಮಾಡಲಿನ ಬಾಕಿಲ್ ದೆತ್ತದು ತಂಬಿಲ ಕರಿತದು ದೈವಲಿನ ನಂಬೊಂದು ಬತ್ತಿನ ತುಳುನಾಡ ಜನಮಾಣಿಲು ವರ್ಷಗುರ ಕೋಲ ನೇಮ ಕೊರೊಂದು ನಂಬಿಂಚಿ ಸತ್ಯೊಲಿಗೆ ತೃಪ್ತಿ ಮಲ್ತೊಂದು ಬೈದಿರು ಪುದ್ವಾರ ಮೆಚ್ಚಿ ದೊಂಪದ ಬರಿ ಕಾಲಾದಿ ವರ್ಷದ ನೇಮ ಇಂಚ ನಡಪುನ ವಿಶೇಷ ಆರಾಧನೆ ಸೋನುಡ್ದು ಬೊಕ್ಕ ಶುರುವಾದ ಪತ್ತನಾಜ ಮುಟ್ಟ ನಡತನುಂಡು. ಬೈಕಂಪಾಡಿ ಕೈಗಾರಿಕಾ ವಲಯದ ಕುಡುಂಬೂರು ಶ್ರೀ ಅನ್ನಪೂರ್ಣೇಶ್ವರಿ ಅಮ್ಮನವರು ವಾಸುಕಿ ನಾಗದೇವಿಯರು ಜಾರಂದಾಯ ಬೊಕ್ಕ ಪರಿವಾರ ದೈವಲಿನ ಸೇವಾ ಟ್ರಸ್ಟ್ ಬೊಕ್ಕ ಕುಡುಂಬೂರು ನಡುಗಿರಿ ಗ್ರಾಮ ದೈವ ಜಾರಂದಾಯ ಬೊಕ್ಕ ಸಪರಿವಾರ ದೈವಲಿನ ಆಡಳಿತ ಸಮಿತಿದ ಒಟ್ಟು ಸಿರಿಗೆಡು ಮೈಸಂದಾಯ ಜಾರಂದಾಯ ಬಂಟ ಕಾಂತೇರಿ ಜುಮಾದಿ ಸರಳ ಜುಮಾದಿ ಬಂಟ ಪಿಲಿಚಂಡಿ ಬೊಕ್ಕ ಪರಿವಾರ ದೈವಲಿನ ಪ್ರತಿಷ್ಠೆ ಕಲಶಾಭಿಷೇಕ ನಡಪಾದು ನೇಮ ಆಟಣೆ ಮಲ್ತಿತ್ತಿರು. ಶನಿವಾರ ರಾತ್ರಿ ಜಾರಂದಾಯ ಬಂಟ ದೈವಲಿನ ನೇಮ ಭಾರಿ ಗೌಜಿರು ನಡತಂಡು ಗಗ್ಗರದೆಚ್ಚಿ ಅಣಿಕಟ್ಟದು ಮುಗಯೆಡ್ದು ನೇಮಾದು ಊರ ಪರ ಊರ ಭಕ್ತರಿಗೆ ಬೂಲ್ಯ ಪ್ರಸಾದ ಕೊರಿಯರು. ಶ್ರೀ ಅನ್ನಪೂರ್ಣೇಶ್ವರಿ ಸೇವಾ ಟ್ರಸ್ಟ್ದ ಗುರುಕಾರ್ಯರು ರಾಜೇಶ್ವರ ಹೊಳ್ಳ, ದೈವಸ್ಥಾನ ಆಡಳಿತ ಸಮಿತಿದ ಮರ್ಯಾದಿ ಗುರುಕಾರ್ಯರು ಸುರೇಶ್ ಹೊಳ್ಳ ಕುಡುಂಬೂರು, ಸುಂದರ್ ಬಿ ಪುಷ್ಪರಾಜ ಶೆಟ್ಟಿ ಕುಡುಂಬೂರು, ಗುರುಕಾರ್ಯರು ಅಶ್ವಿನ್ ಶೇಖ, ಕಾರ್ಯಂತಿರು ಕಾಮೇಶ್ ಶೆಟ್ಟಿ, ಪಣವದ ಗುರುಕಾರ್ಯರು ಮೋಹನ್ ಶೆಟ್ಟಿ ಬೊಕ್ಕ ಮಾತ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತದು ದೈವಲಿನ ಇಂಬುನ ಟೊಂಡೇರು. ಉಡುಪಿ ಜಿಲ್ಲೆ ಕಟಪಾಡಿದ ಮೂಡುಪಡು ಜೋಡುಕರೆ ಕಂಬಲ ಶನಿವಾರ ಕಾಂಡೆ ಶುರುವಾದು ಒಟ್ಟು 20 ಗಂಟೆಡು ಐತಾರ ಮುಗಿತಲಾಂಡು ಒಟ್ಟು ಆಜಿ ಎಗ್ಗಲಿನ ಪಂತೊಡು ನೂತ ಅಜಿಪತೆನ್ಮ ಜೋಡಿರು ಪಾಲ್ದೆತೊಂಡ. ಉಡುಪಿ ಜಿಲ್ಲೆ ಕಟಪಾಡಿದ ಮೂಡುಪಡು ಜೋಡುಕರೆ ಕಂಬಲ ಶನಿವಾರ ಕಾಂಡೆ ಶುರುವಾದು ಒಟ್ಟು 20 ಗಂಟೆಡು ಐತಾರ ಮುಗಿತಲಾಂಡು ಕನಪಲೈ ಅಡ್ಡಪಲೈ ಬಲ್ಲು ನೇಲ್ಯ ಬೊಕ ಎಲ್ಯ ನಾಯಿರು ನೇಲ್ಯ ಬೊಕ ಎಲ್ಯ ಇಂಚ ಆಜ್ ಎಗ್ಗಲಿನ ಪಂತೊಡು ಒಟ್ಟು 150 ಜೋಡಿರು ಪಾಲ್ದೆತೊಂಡ. ಕನಪಲೈಡ್ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟಿ ಬೊಕ ಬಾರ್ಕೂರು ಶಾಂತರಾಮ ಶೆಟ್ಟಿಯರ್ನ ಇರುಕುಲು ಒಂಜಿ ಬೊಕ ರಡ್ಡನಿ ನಾಮುಗೆಂದ್ಯ. ಅಡ್ಡಪಲೈಡ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಬೊಕ ಕೋಟ ಗಿಳಿಯರ ಹಂಡಿಕೆರೆಯ ವಸಂತಕುಮಾರ ಶೆಟ್ಟಿಯರ್ನ ಇರುಕುಲು ಒಂಜಿ ಬೊಕ ರಡ್ಡನಿ ನಾಮುಗು ಸಂಧ್ಯ. ಬಲ್ಲೆ ನೀಲೇಟು ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ ಶೆಟ್ಟಿಯರ್ನ ಬಿ ಬೊಕ್ಕ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಬಿ ಮೆಕ್ಲನ ಇರುಕುಲು ಒಂಜಿ ಬೊಕ್ಕ ರಡ್ಡನಿ ನಾಮುಗು ಪಡೆಯ. ಬಲ್ಲಿ ಇಲ್ಲಿಟ್ಟು ಕೊಳಕ್ಕೆ 20 ಭಾಸ್ಕರ ಕೋಟಿಯನ್ ಬೊಕ್ಕ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿಯನ್ರನ ಇರುಕುಲು ಒಂಜಿ ಬೊಕ್ಕ ರಡ್ಡನಿ ಸ್ಥಾನ ಪಡೆಯ. ನಾಯರು ನೇಲೆಟ್ಟು ಕುತ್ಯಾರ ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಶೆಟ್ಟಿಯರ್ನ ಎ ಬೊಕ್ಕ ಒಡಿಪು ಚಿತ್ಪಾಡಿ ಅಪ್ಪು ಶೆಟ್ಟಿಯರ್ನ ಎ ಇರುಕುಲು ಒಂಜಿ ಬೊಕ್ಕ ರಡ್ಡನಿ ನಾಮುಗೆಂದ್ಯ. ನಾಯರು ಇಲ್ಲಿಟ್ಟು ಕಟಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟಿಯರ್ನ ಎ ಬೊಕ್ಕ ಕಟಪಾಡಿ ಕಂಬಳಕಟ್ಟ ಯಶವಂತ ಕೋಟ್ಯಾಂಡ್ರನ ಎ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನಿ ನಾಮುಗು ಸಂಧ್ಯ. ಮುಗಿತಲ ಲೇಸಿಡು ಬಿನ್ನಿರು ಬೊಕ್ಕ ಕಟಪಾಡಿ ಮೂಡುಪಡು ಜೋಡುಕರೆ ಕಂಬಳ ಸಮಿತಿದ ಪದಾಧಿಕಾರಿಗಳು ಇತ್ತದು ಕಂಬಳೋಡು ಗೆನ್ನಕ್ಲೆಗೆ ಇನಾಮಲಿನ ಪಟ್ಟಿಯರು.
ಕುಡ್ಲ ತಾಲೂಕು ಕೊರಂಗಿಬೈಲು ಆರ್ತಿವೂಡೂರು ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನಡು ಫೆಬ್ರವರಿ 28 ಅಂಗಾರ್ಯ ವರ್ಷಾದಿ ಉಚ್ಚಯ ನಡಪುಂಡು ದೇವಸ್ಥಾನದ ಪ್ರಕಟಣೆಡು ತೆರಿಪಾದಿರು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡು ನನ್ನಲಾತ ಸುದ್ದಿ ಬೊಕ್ಕ ಮನರಂಜನೆಗೆ ತೂವೊಂದಿಪ್ಲೆ ನಮ್ಮ ಕುಡ್ಲ 24/7 ಸೊಂಡೆ.